ಹಾಯ್ ಹಾಯ್ ಹಲೋ. ಯಾನಿತ್ತೆ ತುಲೆ ಇಡ್ಲಿಗೆ ಬಂದ ಕಡೆ ದೀಯ. ರಾತ್ರಿ ಅಡಿತ್ತ ವರ್ಮ ಅಂಟೆಗು ವಿಡಿಯೋ ಚಾಲ್ ಮಲ್ತೊಂದಿಲ್ಲ. ಇಡ್ಲಿಗೆ ಬಂದ ಕಡೆ ದೀಯ. ಇಡ್ಲಿಗೆ ಬಂದ ಕಡೆದು ತುಲೆ ಇಡ್ಲಿದ ಬಂದ ಕಡೆ ದೀಯ. ಎಲ್ಲೆ ಇಡ್ಲಿ ಮಲ್ಪುಗಂದು ಎಲ್ಲೆ ಎಂಕ್ಲೆಗ್ ಇಡ್ಲಿ, ಜೋಕ್ಲೆಗ್ ಇಡ್ಲಿ ಬಂಡ ಬಾರಿ ಇಷ್ಟ ತಂಜಾದ ಇಡ್ಲಿ ಬಂದ ಕಡೆ ದೀಯ. ಅವು ಇನ್ನು ಲೇಟ್ ಆನ್ ಇಡ್ಲಿ ಬಂದ ಕಡೆ ಯಾಪೋಗ್ಲೇನು 7 ಗಂಟೆಗೆ ಕಡೆ ಬೇ 7 ಗಂಟೆ ಕಡೆದು ಆಪುನೆಣ್ಣ 7 7:30ಕ್ಕೆ ಆಪುನೆಣ್ಣ ಇಡ್ಲಿ ಬಣ್ಣ. ಇನ್ನು ಎನ್ನ ಇಡ್ಲಿಗೆ ನನೆ ತಿನ್ನಂಗನೆ ಲೇಟ್ ಆಣ ಅಂಚ ಅದಂತ ಲೇಟ್ ಕಡೆ ಲೇಟ್ ಕಡೆ ಬೇಗ ಬಂದಲ್ಲ ಆಯ್ತು. ಒಂದು ಒದಗದು ಬರಬುಜಿ ಆಂಡಲ ಪಕ್ಕ ಕಡೆ ಐತೆ ಚಳಿ ಇಜ್ಜಿ ಅಂಚ ಅದು ಬರು ಪನ್ಪುನ ಲೇಟ್ ಕಡೆಯ. ಇನ್ನು ಯಾನು ಇಡೀ ದಿನ ಬ್ಲಾಗ್ ಮಲ್ದಿನ ಇಜ್ಜಿ ಕಾಂಡೆ ಒಂಚೂರು ಮಲ್ದಿನ ಬೊಕ ದಾಲ ಮಲ್ದು ಜಾನು ಇತ್ತೆ ಎಲ್ಲ ಕಾಂಡೆದ ಬ್ಲಾಗ್ ತಿಕ್ವೆ. ಎಲ್ಲ ಕಾಂಡೆ ಇಡ್ಲಿ ಇಡ್ಲಿಲ ಮೂಲಂಗಿ ಸಾಂಬಾರು ಎಲ್ಲ ಕಾಂಡೆ ಇಡ್ಲಿ ಸಾಂಬಾರು ಎಲ್ಲ ನಮ್ಮನೆ ಮ್ಯಾಂಗ್ಳೂರ್ ಸ್ಟೈಲ್ ಇಡ್ಲಿ ಸಾಂಬಾರ್. ಬೊಕ್ಕ ಎಂಕ್ಲೆಗ್ ಸ್ಯಾಮಿಗೆ ಏನು ಮಲ್ಪೊಡುಂದುಲ್ಲ. ಯಾನ್ ಇಡ್ಲಿ ತಿನ್ಕೊಂಡು ಕಮ್ಮಿ ಎನ್ನ ಜೋಕ್ಲೆಗೋಸ್ಕರ ಇಡ್ಲಿ ಮಲ್ಪುನು. ಎಂಕ್ಲ ಮೇರೆಗ್ ಮೇರೆಗ್ ಇಡ್ಲಿ ತಿನ್ನಂಡ ಒಂಥರ ನಂಜಿದಲ್ಲ ಕಾಪುನು ಅಂಚ ಅದು ತಿನ್ನೊಂದು ಇಜ್ಜೆ ಇತ್ತ ಅಂಚ ಎಂಕ್ಲೆಗ್ ಒಂದು ಸ್ಯಾಮಿಗೆ ಮಲ್ಪೆ. ನೆಕ್ಸ್ಟ್ ರೆಸಿಪಿ ತೋಜವೆ ತೂಪೆ ಅಂಡ ನಿಲೆ ತೋಜವೆ ಇಜ್ಜಿಂದ ಇಜ್ಜಿ. ಇದು ನಾನೊಂಜಿ ವಿಡಿಯೋ ಇನ್ನತ್ತ ರೆಸಿಪಿ ಪಾಡುವೇನು. ಎಲ್ಲೆ ಒಂಜಿ ಕುಡ್ತ ಸಾರು ಮಲ್ದ ಐತ ರೆಸಿಪಿ ಪಾಡುವೇನು. ಕುಡ್ತ ಸಾರ್ದ ಎಲ್ಲೆದ ವಿಡಿಯೋಡು ಎಲ್ಲೆ ಕಾ ಎಲ್ಲೆದ ವಿಡಿಯೋ ಡೌನ್ಲೋಡ್ ಮಲ್ಪೈತೆ ಐಟ್ ಕುಡ್ತ ಸಾರ್ದ ರೆಸಿಪಿ ಪಾಡುವೆ. ಒಂದು ಎಂಕ್ಲೆಗ್ ಎಲ್ಲಂಜಿದ ವಿಡಿಯೋ ಪಾಡುವೆ ಎಂಚ ಮಲ್ಪೆ ಬಂದದ್ದು ಅಂಚೆಂಡೆ ಯಾನಿಗ್ಲೆ ತಿಕ್ವೆ. ಗುಡ್ ನೈಟ್ ಮಾತೆರೆಗ್ಲ ಎಲ್ಲ ಕಾಂಡಿದ ವಿಡಿಯೋ ತಿಕ್ವೇನು. ಬಾಯ್, ಗುಡ್ ನೈಟ್. ಜೋಕುಲ ಜೋಕುಲ್ ತುಲೆ ಪೇರ್ ಬಾರ್ದು ಒಪ್ಪುದು ಬರ್ತದೆ ಪೇರ್ ಬಾರ್ದು ಕುಲ್ತೇರು. ಜೋಕುಲ ಗುಡ್ ನೈಟ್ ಪಲ್ಲೆ ಮಾತಿರ್ಲ. ಜೋಕುಲ ಕುಲ್ಲೆ ಸರಿ ಗುಡ್ ನೈಟ್ ಪಲ್ಲೆ. ಹಾಯ್ ಗೈಸ್, ಗುಡ್ ನೈಟ್. ದೂದ್ ದೂದ್ ಪರಿಯಗಾಯ ಅದು ನಿಗ್ಲೆ ಪನ್ಪಿನಿ ದೂದ್ ಪರಿಯಾಯನು ಅಂದು. ಗುಡ್ ನೈಟ್ ಪಲ್ಲೆ, ಗುಡ್ ನೈಟ್. ನನ್ನ ಎಂಕುಲು ಜಪ್ಪು ನನ್ನ ಎಂಕುಲು ಬೇಗ ಜಪ್ಪು ಎಂಕುಲು ಊರ್ದೆಲ್ಲ ಕಡೆ ವರ್ಮಂಟೆ ಜೆತ್ತದ ಆಪುಂಡು ಮುಲ್ಪ 12 1 ಗಂಟೆ ಮುಟ್ಟ ಇಪ್ಪೇರು. ಎಂಕುಲು ಅಂಚ ಜಪ್ಪುದೆ ಎಂಕುಲು ಬೇಗನೆ ಜೆತ್ತು ಬಿಡ್ಪ ಎಲ್ಲ ಕಣೆ ಬೇಗ ಲಕ್ಕರ್ ಇಪ್ಪುಂಡು ತಂಜಾದು. ಟಿವಿಲ ಚಾಲು ಉಂಡು ತುಲೆ ಈತು ಒಂದು ಜೋಕುಲು ಎಂಕುಲು ತಿರ್ತು ಪೋತು ಸೈಕಲ್ ಬುಡ್ದು ಬತ್ತೀನಿ. ಆ ಒಂಜನ ನಿಗ್ಲೆ ನನೊಂಜಿ ವಿಡಿಯೋ ಯಾನ್ ತಿಕ್ಕುವೆ ಅವೇ ಎಲ್ಲ ಕಾಣಿದ ವಿಡಿಯೋ ತಿಕ್ಕುವೆ. ನನ್ನ ಜೋಕು ಯಾನೀನಿ ಲಕ್ಕುನಂಗ ಲೇಟ್ ಮಸ್ತ್. ಹಾಯ್ ಹಲೋ ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ. ಯಾನೀನಿ ಲಕ್ಕುನಂಗ ಮಸ್ತ್ ಲೇಟ್. ಯಾನಿತ್ತೆ ಮೂಲಂಗಿ ಸಾಂಬಾರು ಮಲ್ತೊಂದುಲ್ಲೆ. ಮೂಲಂಗಿ ಸಾಂಬಾರಿಗೆ ಏನ ಮತ್ತೆ ತೊಂಬೆನ್ ಪನ್ಪೆನಿಲ್ಲ ಇನ್ನೊಂದು ಮಲ್ಪುನೇನು ಐತಕ್ಕ ಚೂರು ಉದ್ದಬೇಳೆ ಚೂರು ಅವು ಒಟ್ಟಿಗೆ ಫ್ರೈ ಮಲ್ಪುವೇನು. ಐದೊಕ್ಕ ಐದೊಕ್ಕ ಕೊತ್ತಂಬರಿ ಚೂರು ಜಾಸ್ತಿ ಪಾಡುವೇನು. ಒಂಚೂರು ಮೆತ್ತೆ ನಾನು ಸಟ್ಟಿಂಗ್ ಮಲ್ತಿದ್ದು ಅಂತ ಜೀರಿಗೆ ಒಂದು ಸ್ಪೂನ್ ಜೀರಿಗೆ ಇತ್ತು ಅಂತ ಕಡಿ ಭತ್ತ ಸೋಪ್ ಫ್ರೈ ಮಲ್ಪುವೆ. ನಾನು ಒಟ್ಟಿಗೆ ಅದಕ್ಕೆ ಇಂದು ದೀಪನು ಮೂಲಂಗಿ ದಾಲ್ ಪೂರ ಒಟ್ಟು ದೀದು ವಿಸಿಲ್ ದೆಪ್ಪುವೆ. ಎನ್ನ ಮಗೆ ತುಲೆ ಮೂಲು ಗುಡ್ ಮಾರ್ನಿಂಗ್ ಪಲ್ಲೆ. ಬೇಗ ಲಕ್ಕುದೇನಿ ಯಾನು ಬೇಗ ಲಕ್ಕಿನದಾಗ ಲಕ್ಕುತ್ತೇರು ಬೊಕ್ಕ ಬೊಕ್ಕ ಇತ್ತೆ ಪೋಲೆ. ಯಾನು ಇಡ್ಲಿ ದಿಕ್ಕೆಲ್ದಿತ್ತೆ ತುಲೆ ಕೋಡೆ ಇಡ್ಲಿ ಕಡಿದಿತ್ತೆ ಅತ್ತೆ ಇಡ್ಲಿ ಇಡ್ಲಿ ಮಲ್ದೆ ಮೂಲಂಗಿ ಇತ್ತೆ ಪಾಡ್ನೇನು ಕಡಲೆ ಬೇಳೆಲ್ಲ ಪಾಡೊಲಿ. ಸಾಂಬಾರು ಸಿಂಪಲ್ ಒಂಜಿ ಸಾಂಬಾರು. ಒಂದು ಕಡಲೆಬೇಳೆ ಒಂಚೂರು, ನಾನು ಒಗ್ಗರಣೆಗೆ ದೀತೆ, ಒಗ್ಗರಣೆ ದೀತೆ ಒಂದು ಪಾಡ್ದೆ, ಬೆಳ್ಳುಳ್ಳಿ ಬೆಳ್ಳುಳ್ಳಿ ಪಾಡ್ದೆ, ಬೆಳ್ಳುಳ್ಳಿ ಪಾಡಿಯ ಒಗ್ಗರಣೆಗೆ. ಬೆಳ್ಳುಳ್ಳಿ ಸಾಸಿವೆ ಪೂರ ಪಾಡ್ದೆ ಒಗ್ಗರಣೆಗೆ. ಬೆಳ್ಳುಳ್ಳಿ ಸಾಸಿವೆ ಪೂರ ಪಾಡ್ದೆ ಒಗ್ಗರಣೆಗೆ. ಸಾಸಿವೆ ಹಾಕಿ ಫ್ರೈ ಆಗೋದು. ಆಯ್ದಾಗ ಟೊಮೆಟೊ ನೀರುಳ್ಳಿ ಪೂರ ಪಾಡಿಯ. ನಾನು ಫಸ್ಟ್ ಒರನೆ ಒಗ್ಗರಣೆ ಬಿಟ್ಟೆ, ಅದಕ್ಕೆ ಕೂಡ ಪಾಡೋದು ಒಗ್ಗರಣೆ ಸಾಂಬಾರಿಗೆ. ಟೊಮೆಟೊ ನೀರುಳ್ಳಿ ಪಾಡಿಯ. ಮೂಲಂಗಿ ಮೂಲಂಗಿ ತುಳಿ ಮೂಲಂಗಿ ಮೂಲಂಗಿ ಪಾಡಿಯ. ಒರನೆ ಫ್ರೈ ಆಪುಂಡು, ವಿಸಿಲ್ ದೆಪ್ಪುನ ಗಂಜ ಬೇಗ ಬೇಯ್ದುಂಡು. ಪಾಡಿಯ. ಫ್ರೈ ಆವಡು. ಬೆಳ್ಳುಳ್ಳಿ ಪುಳಿಲ ಪಾಡ್ಬೇಕು ಕಡೆ ಬೊಕ್ಕ ತಾರೈ ಪಾಡ್ದೆ, ಕಿಂಜ ಒಂಜಿ ಗಡಿ ತಾರೈ ಚೂರು ಬೆಳ್ಳುಳ್ಳಿಲ ಪುಳಿಲ ಪಾಡ್ದೆ. ಇದಕ್ಕೆ ಬೆಳ್ಳುಳ್ಳಿಲ ಪುಳಿಲ ಬೊಕ್ಕ ನಿಕ್ ಉಪ್ಪು ಪಾಡುದ. ಮಂಜೋಲು ರುಚಿಗೆ ತಕ್ಕ ಉಪ್ಪು ಬೇಯಾರ ಕಮ್ಮಿ ಎಣ್ಣೆ ಪಕ್ಕ ಪಾಡುದ. ಬೆಳ್ಳುಳ್ಳಿ ಪಾಡು ತುವರ್ದಲ್ಲು ಮುದೀತೆ, ತುವರ್ದಲ್ಲ ಪಾಡುದ. ಯಾನು ಸೆಟ್ಟಿಂಗ್ ಮಲ್ದಿಜ್ಜಿ ಸಾಮಾನು ದಯಪಂಡ ಯಾನು ಒರಣೆ ಮಲ್ಪುಗಂದು ಪಂಡದು ತೋ ಮಲ್ತೀನಿ ಇಂಚೆನೆ ತೋಜಾಕಂದು ಮಲ್ತ. ಮಾರಿ ಬೇಗ ಲಕ್ಕದೇರಿ ಜಿನ್ನ ಲಕ್ಕು ಜಿರಗ್ಲು ಯಾನೆ ಲಕ್ಕ ಉಡ್ಬೋದು, ಯಾನ್ ಲಕ್ಕ ಬೇಯಲರಿಗೆ ಇನ್ನು ಯಾನ್ ಅಮ್ಮ ಲೇಟ್ ಲಕ್ಕದೊಲ್ಲೊಂದು ಜೋಕುಲ್ಲ ಬೇಗನೆ ಲಕ್ಕದೇರಿ. ಯಾನಿತ ಮಲ್ಪುವೆ. ಯಾನ್ ಕಡೆವೆ ತುಲೆ. ಮತ್ತೆ ನೀರು ಪಾಡುವೆ. ಲಕ್ ಲಕ್ ಬೇಗ ಮಲ್ತೆ ಬೊಕ್ಕಡಿಗೆ ಗುಡ್ಡೊಂದು ಒಂಜಿ ಮೆಸಿ ಬೆಡ್ಡೆನು ಚೂರು ಮಂಜೋಲ್ ಪಾಡುವೆ. ಮಂಜೋಲ್ ಬಾಡ್ಜಿ I ಕೊಂಚೂರು ಪಾಡು, ನೀನೆ ಕೊಂಚೂರು ಪಾಡುವೆ. ಮಂಜೋಲ್ ಬಾಡ್ಜಿ ಅರೇಪುಗ ಕಲ್ಲರ್ಲ ಇಂಚಿ ದಾಲ ಇಜ್ಜಿ. ಒಂತ ಬೇಯ್ತುಂಡು ಹೆಚ್ಚು ಬೇಯ್ದಿಜಿ ಅಡಿ ಬತ್ತುಂಡು ಬೊಕ್ಕ ಅರೇಪ ಬೇಗನೆ ಪಾಡ್ಗ ಅರೇಪು ಪಾಡಿಯೆ ಎಂಕಲ್ಲ ಎನ್ನ ಸ್ಟೈಲ್ ಸಾಂಬಾರು ಮಲ್ಪುನೇನು ಕೆಲವು ಕಡೆ ತಾರಾಯಿ ಪಾಡುಜೇರು ನೀರುಳ್ಳಿ ಮಾತ ಪಾಡ್ ಮಲ್ಪುವೆರು ಎಂಕುಲು ನೀರುಳ್ಳಿ ಮಾತ ಪಾಡುಜಿ ಬೆಂಗಳೂರು ಸೈಡ್ ಅಂಚ ಮಲ್ಪುವೆರು ಎಂಕುಲು ಕೈಟ್ ಮಲ್ಪುನ ಇಂಚ ಎಂಕ್ಲೆ ತಾರಾಯಿ ಬೋಡು ಬೆಂಗಳೂರು ಸೈಡ್ ತಾರಾಯಿ ಅತ್ತು ಹೆಚ್ಚಾದ್ ಮಲ್ಪುವೆರು ನೀರುಳ್ಳಿ ಟೊಮೆಟೊ ಕಡೆದು ಮಲ್ಪುವೆರು ಎಂಕುಲು ಪುಳಿ ಪಾಡ್ದು ಮಲ್ಪುನು ಅಂತ ನೀರು ಪಾಡುಗ ಅಂತ ಸಾಂಬಾರು ತೆಲು ಇತ್ತು ನಾನು ಇಡ್ಡೆ ಕೊದ್ದಿ ಪಕ್ಕ ಗಟ್ಟಿ ಹಾಕೊಂಡು ಕಲ್ಲಾರ್ ತುಲೆ ಸೂಕಾಂಡ್ ತುಲೆ ನಾನು ಅಡಿಗೆ ಕಲ್ತೀನಿ ನಾನು ಮತ್ತೆ ಮ್ಯಾಯಿ ಬೊಕ್ಕ ಮತ್ತೆ ಅಡಿಗೆ ಪರೊಂದಿತ್ತು ಜಿಂಕ್ ಕಲ್ತೀನಿ ಲೇಟ್ ಐತೆ ಅಂತ ನೀರೇ ಬೋಡು ಅವು ತುವರ್ ದಾಲ್ ಬೀಟ್ ಬೊಕ್ಕ ಉಂದಾಪುಂಡು ಉಪ್ಪು ಪಾಡಿಯ ರುಚಿಗೆ ತಕ್ಕ ಯಾಕಂದ್ರೆ ಚೂರ್ಯ ಬಣ್ಣದ ಅಂಚ ಅದು ಉಪ್ಪು ಯಾಯ್ ಜಾನ್ ತೂ ಹೊಡಿತೆ ತೆಚ್ಚಾರ್ಲ ಬಲ್ಲಿ ನಾನು ಒಗ್ಗರಣೆ ಕೊರುಜಿ ಅನ್ನಕ್ಕೆ ನೇಂದಾಯ ಬೊಕ್ಕ ತಿಕ್ಕುವೆ ತಿಕ್ಕುವೇನು ತುಲೆ ಗಂಟೆ ತಣ್ಣನಿಗ್ಲೆ ತೋಜರೆ ತುಲೆ ಗಂಟೆ ಏಳು ಕಾಲ ಅಂಡು ಜೋಕುಲು ತಿಂಡಿ ತಿನ್ನಾಗ ಲೇಟ್ ಆಪುಂಡು ಜೋಕುಲು ತಿಂಡಿ ತಿನ್ನಾಗ ಲೇಟ್ ಅಂದ್ರೆ ಹೆಂಗ ಮಂಡೆ ಹುಚ್ಚ ಜೋರುಗೆ ಮಂಡೆ ಜೋಕುಲು ತಿಂಡಿ ಬೇಗ ತಿಂದಂಡ ಹೆಂಗೆ ಕೆಟ್ಟೆ ಇಟ್ಟೆ ತುಲೆ ಗಂಟೆ ತುಲೆ ಗಂಟೆ ತುಲೆ ಏಳು ಕಾಲ ಅಂಡು ಏಳು ಕಾಲ ಅಂಡು ಇನಿ ಪೂದಾಲ ಆತುಜಿ ಪೂತ ಸೀಜನ್ ಮುಗ್ದಿನಿ ಅನ್ನ ಇದನ್ನ ಕೂಡ ಕಟ್ ಮಲ್ಪೊಡ ನೀನು ತುಲೆ ಪೂ ಪೂರ ದಾಲ ಆತು ಇನಿ ಆತುಜಿ ಪೂ ಅಂಚ ಏನಪ್ಪ ಗಂಡನಿಗ್ಲೆಗ್ ಇನಿತ ವೀಡಿಯೋ ಇಡೆಗೆಂಡು ಮಲ್ಪುವೆನು ಬೊಕ್ಕ ತಿಕ್ಕುವೆ ಎನ್ನ ಡೈಲಿ ರುಟೀನ್ ಒಂಜಿ ದಿನ ವೀಡಿಯೋ ಮಲ್ಪುವೆ ಕಾಂಡೆಡ್ ಬಯ್ಯ ಮುಟ್ಟ ಯಾನ್ ಈನ ಮಲ್ಪೆ ಪಂಡದು ಇದು ವಿಷಯ ರೆಸಿಪಿ ದಾಲ ಇನಿ ಸಿಂಪಲ್ ಆದ್ ಮಲ್ತೀನಿ ನಾನು ಏರೆಗ್ಲ ತೋಜಾವಡ್ ಪಂಡದು ಮಲ್ತೀನಿ ಅತ್ತು ಅಂಡ ಎಂಕ್ ಡೈಲಿ ರುಟೀನ್ ದಲಕ ಮಲ್ತೀನಿ ನಾನು ಯಾನ್ ಸಾಂಬಾರು ಮಲ್ಪುನ ಅಂಚ ಇಡ್ಲಿ ಮಲ್ದೆ ಇಡ್ಲಿ ಸಾಂಬಾರು ಆರು ತಿನ್ಪೇರು ಪಂಡೇರು ಅಂಚ ಅದು ಯಾನ್ ಸ್ಯಾಮಿಗೆ ಮಲ್ದುಜಿ ಎಲ್ಲೆ ಮಲ್ಪೊಡು ಸ್ಯಾಮಿಗೆ ಉಪ್ಪಿಟ್ಟು ಯಾನ್ ಅಂಚನೆ ನಿಗ್ಲೆ ಏನೋ ಸರ್ತಿಕ್ವೆ ಎಂಕ್ಲೆಗ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಯಾನ್ ಲೈವ್ ಬತ್ತಿತ್ತೆ ಕೋಡೆ ಸುಮಾರು ಜನ ಆ್ಯಡ್ ಆತಿರು ಭಾರಿ ಖುಷಿ ಆಂಡ್ ಅಂಚ ಫಸ್ಟ್ ಟೈಮ್ ಬರ್ತೀನಿ ಅಂಚನೆ ಸಪೋರ್ಟ್ ಮಲ್ತೊಂದಿಪ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಲೈಕ್ ಕೊರ್ಲೆ ಶೇರ್ ಮಲ್ಪಲೆ ವಿಡಿಯೋನ್ ಲೈಕ್ ಮಲ್ತ ಎಲ್ಡ ಮುಟ್ಟ ತೂಲೆ ಸ್ಕಿಪ್ ಮಲ್ಪಂದೆ ವ್ಯೂಸ್ ಅಂಡೆಲ್ಲ ಬರ್ಪುಂಡು ಇಜ್ಜಿಂದ ಚೂರು ತೂದು ಕಟ್ ಮಲ್ತಡ್ಡ ಒಟ್ಟು ದಾಲ ಬರ್ಪುಜಿ ಎಂಕ್ಲೆಗ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತದು ಅವೇನು ಕಮೆಂಟ್ ಮಲ್ಪಲೆ ಏರ್ ಮಾತ ವಿಡಿಯೋ ತೂತಾರ ನಿಂಗೆ ಗೊತ್ತಾಪುಂಡು ಕಮೆಂಟ್ ಮಲ್ತಂಡ ಇಜ್ಜಿಂದ ಏರ್ ತೂತೆರ್ ನಿಂಗೆ ಗೊತ್ತಾಪುಜಿ ಅಂಚ ನಿಗ್ಲೆ ಬೊಕ್ಕೊಂಜಿ ನನೊಂಜಿ ವಿಡಿಯೋ ತಿಕ್ಕುವೆ ಬಾಯ್ ತೂಲೆ ಯಾನೆ ಕಡೆ ಸಾಂಬಾರು ಸಾಂಬಾರು ಮಲ್ತೈತೆ ಸಾಂಬಾರು ರೆಡಿ ಆಂಡ್ ಕುಕ್ಕರ್ ನೆಟ್ಟು ಪಾಡ್ದಂತೆ ಕೊದ್ದಿಯ ಅದೇ ಪಂಡ ಕೊದ್ದಿಯೋಡು ಇಜ್ಜಿನ ಪರಂಗುನು ಬಯದನಗ ಹಾಲಪ್ಪನ ತಂಚದು ಸಾಂಬಾರು ರೆಡಿ ಆಂಡ್.